ಗೈಸ್ ಹಂಗಲ್ಲ ಸಾನ್ ಬಾಬದ ಫೇವ್ರೇಟ್ ಕುಕ್ಕೀಸ್ ಉಂದು ಮಸ್ತ್ ಸತ್ತೆಲ್ಲಿಗೆ ಮಂತ್ ಕೊಡ್ತೆ ಸೊ ಅಂಚ ಅದು ಫೇವ್ರೇಟ್ ಫೈನಲಿ ಕುಕ್ಕೀಸ್ ಬೇಕ್ ಮಾಡ್ತಾರೆ ಒಂದು ಲೆರೆಂಕಲ್ನ ಎಲ್ಲಿಯ ಚೆಫ್ ಸೊ ಇತ್ತೆ ನಮಗೆ ರೇನಿ ಸೀಸನ್ ಸ್ಟಾರ್ಟ್ ಆಗೋನುಂಡು ಸ್ಪೆಷಲಿ ನ್ಯೂ ಮಮ್ಮೀಸ್ನ ಕುಲುಪ್ತೇರು ಅಕ್ಲೆ ಕೇರ್ ಮನ್ಪುನು ಎಂಚ ಅಂತ ಬಂದು ಗೊತ್ತಾಪುಜಿ ಸೊ ಐಕೋಸ್ಕರನೇ ಈ ವಿಡಿಯೋ. Hi guys, good morning. The video dada mal subscribe mal like share subscribe. Guys, hangala san baba bere pintule tarai. Dada man pare kajipu. Dada kajipu an pari deni. Ha? Oh, ye to porlu appude pune. Battala ulundu. Battale turudundu tarai mul bere mariru. Sani. Ay sani. Ini dada kajipu. दादा का जिपू दित्ती और बेरे देते हैं सो दित्ती सारे ने मस्त लेट आने गए जो सामने ना मूडे सारी जिनी तट्टी इंद आते रपरप दित्ती सारे कितने तारे पेरे तो कोई फिर गए यान तेरा रपरप कड़े तो सार मन पे आवर्ते इन चार आठ निमिष तारे पेरे वालिया मूडे में नहीं मुगिंडा वो कुड़च हाउ मुगी इधर इतने कुड़च पेरे रे वो पैसा पेरे ले ಇಲ್ಲ ಕೈ ಮಾತ್ರ ಜಾಗ್ರತೆ ಕೈ ಜಾಗ್ರತೆ ಗೈಸ್ ನಮ್ಮನೆ ಮಾಮ್ಸ್ ಕಿಚನ್ ದ ಮಸಾಲಾ ಪಾಡು ಬೇರೆ ಇದಾಂಡ್ ಎಗ್ ಕರಿ ಫಿಶ್ ಕರಿ ಎಗ್ ಮಸಾಲಾ ಚಿಕನ್ ಸುಕ್ಕ ವೆಜ್ ಸಾಂಬಾರ್ ರಸಂ ಮಾತಲ್ಲ ಅವೈಲೇಬಲ್ ಉಂಡು ನಮ್ಮ ಡತೆ ಸಾನ್ವಿ ಎಂಗೆಲ್ಲ ಹೆಲ್ಪರ್ ಇತ್ತೆ ಪುಳಿದೆತ್ತು ತಾರೆ ಪುರ ಪೆರೆದು ಕೊಡ್ತಾಂಡ್ ತೆ ಕೊಟ್ಟದು ಚೂಲಿದೆ ತೊಂದರೆ ಎಂಗೆಲ್ಲ ಸಾನ್ ಬಾಬಾ ತಿಕ್ಕಿದ ಝೂಮ್ ಉಡ್ತು ಅಷ್ಟು ನಿಕ್ಲೇದು ಗೈಸ್ ಹಂಗಲ್ಲ ಸಾನ್ ಬಾಬದ ಫೇವ್ರೇಟ್ ಕುಕ್ಕೀಸ್ ಉಂದು ಮಸ್ತ್ ಸತ್ತೆಲ್ಲಿಗೆ ಮಂತ್ ಕೊಡ್ತೆ ಸೊ ಅಂಚ ಅದು ಫೇವ್ರೇಟ್ ನೆಟ್ ನಿಕಲ್ ನಾವು ಜೋಕುಲು ಸೀಡ್ಸ್ ತಿನ್ಪುಜೇರಿಂದ ಮಂಡೆ ಬೆಚ್ಚ ಬೊಡ್ಚಿ ಡ್ರೈ ಫ್ರೂಟ್ಸ್ ತಿನ್ಪುಜೇರಿಂದ ಮಂಡೆ ಬೆಚ್ಚ ಬೊಡ್ಚಿ ಸಾನ್ವಿಗಿತ್ತೆ ತೋಜಾಗ ಒಂದು ಮಿನಿಟ್ ತೋಜಾಗ ಸಾನ್ವಿ ನಿಕ್ಲೆಗೆ ಏನೇನು ಮಾತ ಪಾಡೋಡು ಪನ್ಪೇರು ಸೊ ಬೋರ್ಡು ನಿಕ್ಲೆಗೆ ಅವಿನ ಆರ್ಡರ್ಲ ಮನ್ಪೊಲಿ ಸೊ ನಿಕ್ಲೆಗೆ ಹೆಲ್ದಿ ಆದ ನಮ್ಮ ಎಂಚ ಮಂತೊಂದುಲ್ಲ ಅಂದ್ರೆ ಇತ್ತೆ ಒಂಜಿ ಚೂರ್ ವಿಡಿಯೋ ಅಂತ ತೋಚ್ಪಾವೆ ಎಂಚ ಮಂತೊಂದು ಸಾನು ಕೊಕ್ಕರಿ ಸಾನು ಹಿಂಗನ್ನ ಸಾನ್ ಬಾಬಾ ಆಲ್ರೆಡಿ ಪೂರ ದಕ್ಕೊಂದಲ್ಲೇ ಸಾನ್ವಿ ದಾದಾಪುರ ಪಾಡು ನಿತ್ತೆ ನಮ್ಮ ರಾಗಿ ಕುಕ್ಕೀಸಿಗೆ ದಾದಾಪುರ ಪಾಡು ಪಲ್ಲೆ ದಾದಾಪುರ ಪಾಡು ನಮ್ಮ ಒಂದು ಮಾಡಿದೆ ದ್ರಾಕ್ಷಿ ಪಂಪ್ಕಿನ್ ಸೀಡ್ ಸನ್ಫ್ಲವರ್ ಸೀಡ್ ಅಂಚನೆ ಒಂದು ಕ್ಯಾಶು ಪೀನಟ್ ಬಾದಾಮ್ ಪೂರ ಸೀಡ್ಸ್ ಉಂಡು ನಿಕಲ್ನ ಜೋಕುಲು ಸೀಡ್ಸ್ ತಿನ್ಪುಜರಿಂದ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಅಂಚನೆ ರಾಗಿ ಉಂಡು ರಾಗಿಗೆ ಒಂತೆ ಏಲಕ್ಕಿ ಪೌಡ್ರ್ ಪಾಡೊಂದೆ ಅಂಚನೆ ಜಾಗ್ರಿ ಬಟರ್ಗೆ ತೊಂದೆ ಅಂಚನೆ ಒಂತೆ ಗೀಗೆ ತೊಂದೆ ಸೊ ಇತ್ತೆ ರಪ್ ನಮ್ಮ ಒಂಜಿ ಹೆಲ್ದಿ ಕುಕ್ಕೀಸ್ ಮನ್ಪುಗ ಸನ್ವಿ ಕುಕ್ಕೀಸ್ ತಿಂದ್ರೆ ರೆಡಿ ಉಲ್ಲ ರತ ಇರ್ನ ಫೇವ್ರೇಟ್ ಅದೇ ಕುಕ್ಕೀಸ್ ಯೆಸ್ ಜೈ ಓಯ್ ರೆಡಿ ಆಂಡ್ ಅವೇ ಹೆಂಚಿನೆ ಗೈಸ್ ಒಂದು ಲಾಯಕ್ ಮಂತದು ಬಿಸ್ಕಿಟ್ಗೆ ಆರ್ ಕುಕ್ಕೀಸ್ಗೆ ಹಿಟ್ಟನ್ನು ನಮ್ಮ ರೆಡಿ ಮಂತಾಂಡ್ ರಾಗಿದ ಅಂಚನೆ ಸೀಡ್ಸ್ ಡ್ರೈ ಫ್ರೂಟ್ಸ್ ಪೂರೆಲ್ಲ ಉಂಡು ಸೊ ಒಂದೇನಿತ್ತೆ ನಮ್ಮ ಒಂಜಿ ಬಿಸ್ಕಿಟ್ದ ಶೇಪ್ಡ್ ಮಂತದ ಓವನಡ್ ದೀ ಓಡು ಸೊ ದೀ ಕತ್ತೆ ಸಾನ್ವಿ ಎಸ್ ಓ ಮನ್ಪೊಡು ಹಾಟ್ ಮನ್ಪೊಡೆ ಜೈ ಗೈಸ್ ಫೈನಲಿ ಕುಕ್ಕೀಸ್ ಬೇಕ್ ಮಾಡ್ತಾರೆ ಒಂದು ಲೆರೆಂಕಲ್ನ ಎಲ್ಲಿಯ ಚೆಫ್ ಅದೇ ಸಾನ್ವಿ
ಹಾ ಚೂರು 1 ಮಿನಿಟ್ ಆಗೋದು 1 ಮಿನಿಟ್ ಆವಡೆ ಹಾ ಇತ್ತೋರ್ತು ನಿಕುಲು ಫನ್ ಅನ್ ತಗೊಂಬತ್ತಾರೆ ಸಾನ್ವಿನ ಒಂಜಿ ಕಾಮಿಡಿ ವಿಡಿಯೋಸ್ ಪೂರ ತಗೊಂಬತ್ತಾರೆ ಅಂಚನೆ ಫುಡ್ ಎಲ್ಲ ತಗೊಂಬತ್ತಾರೆ. ಸೊ ಇತ್ತೆ ಈ ಒಂಜಿ ಲಾಸ್ಟ್ ಡೇ ಈ ವಿಡಿಯೋನು ನಮ್ಮ ನ್ಯೂ ಮಮ್ಮೀಸ್ಗೆ ಪ್ರೆಸೆಂಟ್ ಮಂತೊಂದುಲ್ಲೆ ಅಂಚನೆ ನಮ್ಮ ಬೇಬಿ ಕೇರ್ ಎಂಚ ಮನ್ಪೊಲಿ ಪಂಪಿನ ಒಂಜಿ ಈ ವಿಡಿಯೋದ ಒಂಜಿ ಜಸ್ಟ್ ಒಂಜಿ 5 ಮಿನಿಟ್ ಯಾನ ನಿಕ್ಲೆಗಿನಿ ಪಂದು ಬಿಡ್ಬೆ. ಸೊ ಇತ್ತೆ ನಮಕ್ ರೈನಿ ಸೀಸನ್ ಸ್ಟಾರ್ಟ್ ಆಗೊಂದುಂಡು ಸ್ಪೆಷಲಿ ನ್ಯೂ ಮಮ್ಮೀಸ್ ನಕುಲು ಬೇರೆ ಅಕ್ಲೆ ಕೇರ್ ಮನ್ಪುನು ಎಂಚ ಅಂದ್ ಪಂದು ಗೊತ್ತಾಪುಜಿ. ಸೊ ಐಕೋಸ್ಕರನೇ ಈ ವಿಡಿಯೋ. ಸುರುಕು ಬಾಲೆನು ಪತ್ತೋಡು ದುಂಬು ಎಂಚ ನಮ್ಮ ಕೈನ ಹೈಜಿನಿಕ್ ಆದ ದಿಯೋಡು ದಾಯ ಹೈಜಿನಿಕ್ ಆದ ದಿಯೋಡು ಪನ್ಪೆ ಬಾಲೆನು ದೆರ್ಪೋಡು ದುಂಬು ತಟ್ಟೋಡು ದುಂಬು ನಿಕಲ್ನ ಕೈನ ಲಾಯ್ಕ್ ಮಂತದ್ದು ವಾಶ್ ಮಂತೊಂಬಲ್ಲಿ ಇನ್ ಕೇಸ್ ನಿಕುಲ್ ಪಿದೇ ಪೋದಿತ್ತಡ ತಾದಾಂಡ್ರ ಒಂದು ಟಚ್ ಮಂತಿತ್ತರಡ. ಸೊ ಬಾಲೆನು ಪತ್ತೋಡು ದುಂಬು ಕೈನೊಂಜಿ ವಾಶ್ ಮಂತ್ಲೆ ಏರೇ ಅವಡಿ ಇಲ್ಲಾಡಿ ದಯಪಂಡ ಇತ್ತೆ ಉಮಿಲು ಪುರ ಸುತ್ತುನ ಟೈಮ್ ಜಾಸ್ತಿ. ಸೊ ಐಕೋಸ್ಕರನೇ ಪನ್ಪುನು ಬಾಲೆನು ದೆರ್ಪೋಡು ದುಂಬು ಕೈನೊಂಜಿ ಲಾಯ್ಕ್ ಮಂತದ್ದು ವಾಶ್ ಮಂತದ್ದು ಫಸ್ಟ್ಗೆ ಬಾಲೆನು ಪತ್ತೋಡು. ಸೊ ಫಸ್ಟ್ ರೈನಿ ಸೀಸನ್ ಫಸ್ಟ್ ಮಂತ್ನ ಬೇಲೆ ನಿಕಲ್ನ ಉಂದ್ವೆ ಅಂಚೆನೆ. ಸೆಕೆಂಡ್ ಒನ್ ಬಾಲೆಗೆ ಪಾಡ್ನ ಕ್ಲೋತ್ ಬಾಲೆಗೆ ಏಪೆಲ್ಲ ಫುಲ್ ಸ್ಲೀವ್ಸೇ ಪಾಡೋಡು ಅಂಚೆನೆ ಬಾಲದ ಫೀಟ್ ಫುಲ್ ಕವರ್ ಆವೋಡು ಫೀಟ್ನೊಂಜಿ ಮಾತ್ರ ಕೋಲ್ಡ್ ಆಯರ ಬುಡೊಚ್ಚಿ ಬಾಲದ. ಸೊ ಫುಲ್ ಸ್ಲೀವ್ಸ್ ಪಾಡ್ದು ಬಾಲದ ಕಾರಲ ಕವರ್ ಆಪಿನಂಚಿನ ಡ್ರೆಸ್ಸನ್ನು ಪಾಡೋಡು ಅಂಚೆನೆ ಪಾಡುನ ಡ್ರೆಸ್ ಚಂಡಿ ಆದ ಪೊರೆ ಬಲ್ಲಿ ಚೂರೇ ಚೂರ್ ಚಂಡಿ ಪೊರೆ ಬಲ್ಲಿ. ಸೊ ಅಂಚೆನೆ ಬಾಲೆಗೆ ಪಾಡುನ ಡ್ರೆಸ್ ಹೈಜಿನಿಕ್ ಆದ ವಾಶ್ ಮಾಡ್ಬೋದು. ಸೊ ದದಾಂಡಲ ಒಂಜಿ ಆಂಟಿ ಬ್ಯಾಕ್ಟೀರಿಯಲ್ ಲಿಕ್ವಿಡ್ ಡಿಟರ್ಜೆಂಟ್ ಅನ್ನು ಪಾಡ್ದು ನಿಕ್ಲಿಗೆ ಆಬ್ವಿಯಸ್ಲಿ ಮೂಲ ಫೋಟೋ ಬರೋದುಂಡು ಆ ಲಿಕ್ವಿಡ್ ಅನ್ನು ಪಾಡಿ ಎರಡಲ್ಲ ಬೆಸ್ಟ್. ಬಾಲದ ಡ್ರೆಸ್ ಪ್ರತಿ ಒಂಜಿ ಡ್ರೆಸ್ ಎಲ್ಲ ವಾಶ್ ಮನ್ಪುನ ಎಡ್ಡೆ ಆಂಟಿ ಬ್ಯಾಕ್ಟೀರಿಯಲ್ ಲಿಕ್ವಿಡ್ ಡಿಟರ್ಜೆಂಟ್ ಯೂಸ್ ಮಂತದ್ದು ವಾಶ್ ಮನ್ಪುನ ಮೇನ್ ಥಿಂಗ್. ಅಂಚೆನೆ ಬಾಲದ ಕ್ಲೋತ್ ಚೂರೇ ಚೂರು ಚಂಡಿ ಆರೆ ಬುಡ್ರೆ ಬಲ್ಲಿ ಚಂಡಿ ತಿನ್ನೇನು ಪಾಡ್ರೆಲ್ಲ ಬಲ್ಲಿ ಅಂಚೆನೆ ಫುಲ್ ಸ್ಲೀವ್ಸ್ ಫೀಟ್ ಕವರ್ ಆಪುನ ಡ್ರೆಸ್ ಅನ್ನು ನಿಕುಲು ಬಾಲೆಗೆ ವೇರ್ ಮಂತ್ಲಿ. ಥರ್ಡ್ ಒನ್ ಬಾಲೆ ಕೊರ್ಪಿನ ಫುಡ್. ಸೊ ಬಾಲೆ ಕೊರ್ಪಿನ ಪ್ರತಿ ಒಂಜಿ ಫುಡ್ ಎಲ್ಲ ಚಪ್ಪೆ ಚಪ್ಪೆ ಕೊರ್ರೆ ಪೋಡ್ಚಿ ಅವು ಬೆಚ್ಚ ಬೆಚ್ಚನೆ ಉಪ್ಪಾಡು ಉಗುರು ಬೆಚ್ಚ ಉಪ್ಪಾಡು. ಸೊ ಬಾಲೆಗೆ ಸರ್ವ್ ಮಂತ್ನಾಗ ಉಗುರು ಬೆಚ್ಚದ ಫುಡ್ನೇ ಸರ್ವ್ ಮಂತ್ಲೆ ಓಲ ಆವಡ್ ಲಿಕ್ವಿಡ್ ಆವಡ್ ದಂಡದ ಗಟ್ಟಿ ಗಟ್ಟಿ ವಸ್ತು ಆವಡ್ ಏನೇ ಇತ್ತಂಡಲ್ಲ ಬೆಚ್ಚ ಬೆಚ್ಚನೆ ಸರ್ವ್ ಮಂತ್ಲೆ ಅಂಚೆನೆ ಬಾಲೆಗೆ ಒಂಜಿ ಫುಡ್ಡನ್ನು ಪ್ರಿಪೇರ್ ಮನ್ಪೊಡ್ದು. ಫಾರ್ ಎಕ್ಸಾಂಪಲ್ ಪ್ಯೂರಿ ಮಂತೊಂದುಲ್ಲ ರಂದೆನ್ಲೆ ವೆಜಿಟೇಬಲ್ಸ್ ಆವಡ್ ಫ್ರೂಟ್ಸ್ ಆವಡ್ ಒಂಜಿ ಬೆಚ್ಚ ಚಪ್ಪೆ ಆತಿನ ನೀರಿಗೆ ಚೂರು ಉಪ್ಪು ಪಾಡ್ದು ದೀವೊನ್ಲೆ ದಪಂಡ ಐಟೈತಿನ ಬ್ಯಾಕ್ಟೀರಿಯಾ ಪೂರ ಪೋಪುಂಡು. ಸೊ ಬೊಕ್ಕ ವಾಶ್ ಮಂತದ್ದು ಬಾಯ್ಲ್ ಮಲ್ತದ್ದು ಕೊರ್ಲೆ ಈ ಟೈಮ್ ರಾ ತರಕಾರಿ ರಾ ಫ್ರೂಟ್ಸ್ ಕೊರೊಚ್ಚಿ ಬಾಲೆಗೆ ರಾ ಬೋಡೇರನೇ ಬೊಡ್ಚಿ ಸೊ ಬಾಯ್ಲೇ ಮಲ್ತದ್ದು ಕೊರ್ಲೆ ಅಂಚನೆ ಬೆಚ್ಚ ಬೆಚ್ಚನೆ ಕೊರ್ಲೆ ಅಂಚನೆ. ನೆಕ್ಸ್ಟ್ ಟಿಪ್ ಡೈಪರ್. ಈ ಟೈಮ್ ಡೈಪರ್ ನಿಕುಲು ಏತ್ ಸತಿ ಆಪುನ ಆತ್ ಸತಿ ಚೇಂಜ್ ಮಂತಾರ ಎಡ್ಡೆ ಬಾಲದ ಡೈಪರ್ ಮಸ್ತ್ ಪೊರ್ತು ಚಂಡಿನೇ ದೀ ಒಡ್ಜಿ ಗಲ್ಗೆ ಗೊರ ದೆತ್ತೊಂದು ಪ್ಲೇ ತೂವೊಂದು ಪ್ಲೇ ಚೆಕ್ ಮಂತೊಂದು ಪ್ಲೇ ರ್ಯಾಷಸ್ ಆಪಿನ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡು. ಅದಕ್ಕೋಸ್ಕರ ಈ ಟೈಮ್ ಬಾಲೆಗೆ ಪಾಡಿನ ಪ್ರತಿ ಒಂಜಿ ಡ್ರೆಸ್ ಎಲ್ಲ ಚಂಡಿ ಪರ ಬಲ್ಲಿ ಅಂಚನೆ ಪಾಡುನ ಡೈಪರ್ ಎಲ್ಲ ಮಸ್ತ್ ಪೊರ್ತು ದಿಯರ ಬಲ್ಲಿ ಗಲ್ಗೆ ಗೊರ ತೂದು ಚೇಂಜ್ ಮಂತೊಂದು ಪ್ಲೇ ಅಂಚನೆ. ನೆಕ್ಸ್ಟ್ ಒನ್ ಬಾಲೆಗೆ ನೀರ್ ಕೊರ್ರೆ ಸ್ಟಾರ್ಟ್ ಮಂತಿತ್ತಾರಡ ಬಾಲೆಗೆ ಬೆಚ್ಚ ಬೆಚ್ಚ ನೀರನ್ನೇ ಕೊರ್ಲೆ ನೀರನ್ನು ನಿಕುಲ್ ಸ್ಟೋರ್ ಮಂತಿಪೇನೆ ಬಾಟಲ್ ನಿಪ್ಪಲ್ದ ಬಾಟಲ್. ಸೊ ನಿಪ್ಪಲ್ದ ಬಾಟಲ್ ಈ ನಮ್ಮ ರೈನಿ ಸೀಸನ್ ಅವನೇ ಚೂರು ಶೆಕೆ ಪತ್ತಾದ ಐಟು ಪುನ ಬ್ಯಾಕ್ಟೀರಿಯನ್ ಪೂರ ದೆಪ್ಪುಲೆ ನಿಪ್ಪಲು ಇಡಾವಡ್ ಬಾಟಲ್ ದೆಕ್ಕಿ ಬೊಕ್ಕ ಆ ಬಾಟಲ್ ಕೊಂಚ ಬೆಚ್ಚ ಹಬೆ ಪನ್ಪಿಡ್ತಲೆ ಅವೇನು ಪತ್ತಲೆ ಅದಗದಾದ ಬ್ಯಾಕ್ಟೀರಿಯಾ ಎತ್ತನೆಲ್ಲ ಹೋಗ್ಬಿಡು ಅಂಚೆನೆ ನಿಕಲ್ನ ಬಾಲೆಗೆ ನಾರ್ಮಲ್ ಪೇರ್ ಕೊರೋ ಅಂತಾರಡ ಪಂಡ 1 year ಎಬೋವ್ ಆದಿತ್ತನ್ನ ಬಾಲೆಗೆ ನಾರ್ಮಲ್ ಪೇರ್ ಕೊರೋ ಅಂತಾರಡ ಆ ಪೇರಿಗೆ ಪೆಪ್ಪರ್ ಅಂಚೆನೆ ಅರಶಿನ ಪೌಡ್ರ್ ಒಂದು ರಡ್ಡೇನು ಮಾತ್ರ ಮಿಸ್ ಮನ್ಪಂದೆ ಕೊರೊಚ್ಚಿ ಬಾಲೆಗೆ ಚೂರು ಅರಶಿನ ಪೌಡ್ರ್ ಆ ಪೇರಿಗೆ ಪಾಡ್ದೆ ಕೊರಡು ಎಕಡೆಂಕ ಆ ಟಿಪ್ಪಡು ಪಂಡ್ರೆ ನೆನಪುಂಡು ಆ ಪ್ಯೂರಿಗೆ ಆವಡ್ ಒಯ್ಕಲ್ ಆವಡ್ ಇದು ಗಂಜಿ ಸ್ಟಾರ್ಟ್ ಮಂತಿತ್ತಡ ಗಂಜಿಗೆ ಬೆಳ್ಳುಳ್ಳಿನ ತಪ್ಪಾರೆ ಪೋಚಿ ಬೆಳ್ಳುಳ್ಳಿ ಒಂಜಿ ಎಲ್ಲ ತುಂಡಾಂಡಲ ಒಂಚೂರು ಎಣ್ಣೆಡು ಫ್ರೈ ಮಂತದ್ದು ಗಂಜಿಗೆ ಪಾಡ್ದು ಕೊರ್ಲೆ ಅಂಚೆನೆ ಪ್ಯೂರಿಗೆ ಪೆಪ್ಪರನ್ನು ಪಾಡ್ಲೆ. ಈ ಟೈಮ್ ನಿಕುಲು ಏತ್ ಬೆಳ್ಳುಳ್ಳಿ ಬೊಕ್ಕ ಪೆಪ್ಪರನ್ನು ಕೊರ್ಪಾರು ಆತ್ ಬಾಲದ ಬಾಡಿ ಕೋಲ್ಡ್ ಆರೆ ಬಿಡ್ಪುಜಿ. ಸೊ ಇಂದೇನು ನಿಕಲ್ನ ಬಾಲದ ಫುಡ್ ಒಂಜಿ ಅಪ್ಲೈ ಮಲ್ತೊನ್ಲೆ
ದೀವೊನ್ಲೆ ಅಂಚನೆ ಬಾಲೆದ ಬಾಟಲ್ ಲಾಯಕ್ ಮಂತದ್ದು ಹೈಜಿನಿಕ್ ಆದ ಐಕೊಂಚೂರು ಬೆಚ್ಚ ಹಬೆಯನ್ನು ಪಾಡ್ದು ಬಾಟಲನ್ನು ಹೈಜಿನಿಕ್ ಆದ ದೀವೊನ್ಲೆ. ಸೊ ನೀರನ್ನ ಕೊರಲಿ 6 ಮಂತ್ ಬೊಕ್ಕದಾಲ ಆಪುಜಿ ಚೂರು ಎಲ್ಲೆಲ್ಲೆ ಚಮಚಾಡ ಒಂತಂತ ಪೊರ್ತು ಬುಡ್ದು ಕೊರ್ಲೆ ಬಾಲದ ಬಾಡಿನ ಹೈಡ್ರೇಟ್ ಆದ ದೀವೊನ್ಲೆ. ಇದು ನಮ್ಮ ಜೋಕುಲ್ನ ಸ್ಕಿನ್ದ ಬಗ್ಗೆ ಪಾತೆರ್ಗ. ಸೊ ಸ್ಕಿನ್ ಎಂಚ ಪ್ರೊಟೆಕ್ಟ್ ಮನ್ಪೊಲಿ ಪಂದ್. ಸೊ ಸ್ಕಿನ್ನನ್ನು ಪ್ರೊಟೆಕ್ಟ್ ಮನ್ಪೊಡಾಂಡ ನಿಕಲ್ನ ಬಾಲೆ 1 year ಬಿಲೋ ಆದಿಪ್ಪಡು 1 year ಎಬೋವ್ ಆದಿಪ್ಪಡು. ಸೊ ಬಾಲೆಗ್ ಓಲ್ ಮಾತ ಸ್ಪೇಸ್ ತೋಜುಂಡು ಬಾಲದ ಕೈ, ನೆಕ್, ಫೇಸ್, ಕಾರ್. ಸೊ ಅಲ್ಪ ಪೂರ ಕೈ ಬೇವುದೊಟ್ಟಿಗೂ ತಾರೆದೆಣ್ಣೆ ಮಿಕ್ಸ್ ಆದ್ ಬರ್ಪುಂಡು. ಸೊ ಅವೇನು ಪೂಜೋಡು ನಿಕಲ್ನ ಬಾಲೆ ಶಾಲೆ ಪೋಡ್ ದುಂಬುಲ ಆ ಇಡೀ ಕೈಕ್ ಕಾರಿಗೆ ಪೂರ ಆ ಎಣ್ಣೆನ ಅಪ್ಲೈ ಮಂತೊಲ್ಲೆ ಒಂದು ಬತ್ತದ ಕುಲ್ಲುನ ಉಮಿಲಿಡ್ದು ಪ್ರೊಟೆಕ್ಟ್ ಮನ್ಪುಂಡು. ಸೊ ಬಾಡಿಗೆ ದಾಲ ಬ್ಯಾಕ್ಟೀರಿಯಾ ಬರಂದಿಲಕ್ಕ ಆ ಕೈ ಬೇವುದ ಎಣ್ಣೆ ತೂವೊನುಂಡು. ಅಂಚನೆ ನಿಕಲ್ನ ಜೋಕುಲ್ ಶಾಲೆ ಪೋದು ಬತ್ತಿತ್ತೆರಡಲ್ಲ ಆ ಬಾಲೆಗೆ ಆ ಬೆಚ್ಚ ನೀರಿಗೆ ಒಂತೆ ಅರಶಿನ ಪಾಡ್ದು ಮೀಪಾಲೆ ಒಂದುಲ ಓ ರೀತಿದ ಬ್ಯಾಕ್ಟೀರಿಯಾ ಎತ್ತಂಡಲ್ಲ ಅವು ದೆಪ್ಪುಂಡೆ. ಸೊ ಮುಂದೇನ್ ಮಾತ್ರ ಮೈಂಡ್ ಹಿಡ್ದಿವೊಲ್ಲೆ ಬಾಲೆನ ಶಾಲೆಯ ಕಡಪುಡೋಡು ದುಂಬು ಬಾಲೆಗೆ ಕೈ ಬೇವುದ ಎಣ್ಣೆನ ಒಂಚೂರು ಚೂರು ಅಪ್ಲೈ ಮಲ್ತೊನ್ಲೆ ಅಂಚನೆ ಬಾಲೆ ಬತ್ತಂಡ ಆಯ್ಕೆ ಮೀಪಾನಗ ಒಂಚೂರು ಚಿಟಿಕೆ ಮಂಜುಲನ್ ಪಾಡ್ದು ಮೀಪಾಲೆ ಒಂದು ಎಲ್ಯ ಬಾಲೆಗ್ಲಾಪುಂಡು ಮಲ್ಯ ಬಾಲೆಗ್ಲಾಪುಂಡು. ಸೊ ನಮ್ಮ ಬಾಲೆನ ಪ್ರೊಟೆಕ್ಟ್ ಮನ್ಪುನ ಬೇಲೆ ನಮ್ಮ ಅಮ್ಮನ ಕಲ್ಲನೆ ಬೇಲೆ. ಸೊ ಒಂದೇನು ಏರೆಗ್ಲ ಪಂಡ್ರೆ ಆಪುಜಿ ಅದಕ್ಕೋಸ್ಕರ ಏರೆ ಗೊತ್ತುಜ್ಜಿ ಒಂದೇನು ಇನಿಡ್ದು ಬೊಕ್ಕನೆ ಸ್ಟಾರ್ಟ್ ಮಂತೊನ್ಲೆ. ನೆಕ್ಸ್ಟ್ ಟಿಪ್, ಈ ಟಿಪ್ ಮಾತ ಇರ್ಲಾನಿ ಕಲಿಲ್ಲಾಡು ಮಲ್ತಿಪ್ಪರಿಂದಿಂಗ್ ಗೊತ್ತುಂಡು ಆಂಡಲ ಪನ್ನೊಂದಲ್ಲೇ. ಸೊ ಬಾಲೆನ ಜೆಪುಡ ಅನ್ನಗ ಮಲ್ಲ ಬಾಲೆನೆ ಅವಡು ಎಲ್ಯ ಬಾಲೆನೆ ಅವಡು ನೆಟ್ಟನ್ನು ಯೂಸ್ ಮಂತೊನ್ಲೆ. ಸೊ ಮೊಸ್ಕಿಟೋ ನೆಟ್ಟನ್ನು ಯೂಸ್ ಮಂತೊಂದು ಬಾಲೆನ ಜೆಪುಡಾಲೆ ಉಮಿಲ್ಪುರ ದಾಲ ಬರ್ಪುಜ ಇಡ್ದು. ಸೊ ಮಸ್ಕಿಟೋ ನೆಟ್ ಮೇಯ್ನ್ ಆದ ಆರ್ಡ್ರ್ ಮಂತಿತ್ತಿದ್ದಾಡ ರಪ್ಪ ಆರ್ಡ್ರ್ ಮಂತೊಂದು ಬಾಲೆನ ಸೇಫ್ ಆದ ಐತೊಲೆ ಜೆಪ್ಪಾಲೆ. ಲಾಸ್ಟ್ ಟಿಪ್ ಪನ್ನೊಂದಲ್ಲೇ ಈ ಟಿಪ್ಪನ್ನು 1 year ಎಬೋವ್ ಬಾಲೆಗೆ ಮಾತ್ರ ಕೊರ್ರೆ ನಿಕಲ್ನ ಬಾಲೆಗೆ ಲೈಟ್ ಆದ ಕಫ್ ಕೋಲ್ಡ್ ಪೂರ ಸ್ಟಾರ್ಟ್ ಆವೊಂದಿತ್ತಂದ ಅಂಡ ಇಲ್ಲಡು ಕೃಷ್ಣ ತುಳಸಿ ಈಜಿನ ತುಳಸಿ ಇತ್ತಂಡ ಅವೇನು ಗುದ್ದುದು ಐತ ರೆಸನ್ ಬಾಲೆಗೆ ಕೊರ್ಲೆ ಒಂದು 1 ವರ್ಷದ ಮಿತ್ತದ ಜೋಕ್ಲೆಗೆ ಮಾತ್ರ ಐತ ದಿರ್ತದ ಜೋಕ್ಲೆಗಾಂಡ ನಿಕುಲು ಡೈರೆಕ್ಟ್ ಡಾಕ್ಟರ್ನೇ ಕನ್ಸಲ್ಟ್ ಮಾಡೋಣ ಬೆಸ್ಟ್ ತಪಂಡ ಐಡ್ ತುಂಬ ಅಂಚಿನ ಮರ್ದನ್ ಪುರ ನಮ್ಮ ಕೊರ್ರೆ ಪೂಜಿ ಕೊರ್ರೆ ಉಪ್ಪುನು ಓ ಮರ್ದು ಪಂದು ಆಲ್ರೆಡಿ ಮಸ್ತ್ ವಿಡಿಯೋಡ್ ಪಂತೆ ನೀರುಳ್ಳಿದ ಮರ್ದು ಬಚ್ಚಿರದ ಮರ್ದು. ಸೊ ಒಂದು ಪುರ ವೀಕ್ಲಿ ಕಂಟಿನ್ಯೂ ಮಂತೊಂದು ಪೋಡು ಚಿನ್ನದ ಮಾತ್ರೆ ಅರ್ಧ ಪುರ ಪಾಡ್ದು ಕೊರಡು ಒಂಜಿ 9 ತಿಂಗೊಲ್ದ ಉಲಾಯಿ ಬಾಲಾಂಡ ಬೊಕ 9 ತಿಂಗೊಲ್ದು ಮಿತ್ತಾಂಡ ಒಂಜಿ ಮಾತ್ರೆನ ಕಂಟಿನ್ಯೂ ಮಂತೊಂದು ಪೋಲಿ ಅವೇ ಚೂರ್ ಲೈಟ್ ಸುರುವಾವೊಂದು ನಾಂಡ ತುಳಸಿನ ದೆತ್ತದು ಅವೇನು ಲಾಯಕ್ ಮಂತು ಬೆಕ್ಕದು ಗುದ್ದುದು ಐತ ರಸನ ಬಾಲೆಗೆ ಪರ್ಪಾಲೆ ದಾಲಾಪುಜಿ ಈ ಟೈಮ್ ಅವಲ ಮಸ್ತ್ ಎಡ್ಡೆ. ಸರಿ ಗೈಸ್ ಇನ್ನಿತ ವಿಡಿಯೋಡು ನಿಕಲೆಗೆ ಬೋಡಿಪುನ ಒಂಜಿ ಎಂಟರ್ಟೈನ್ಮೆಂಟ್ ಕೊರ್ರೆ ಅಂಚನೆ ಬೋಡಿಪುನ ಟಿಪ್ಸ್ ಒಂಜಿ ಕೊರ್ರೆ ಎನ್ನಾರು ದೇತಾಪುಣ ಅತ ಟ್ರೈ ಮಲ್ತದೆ. ಸೊ ಇಂಚಿನನೇ ಟಿಪ್ಸ್ ಇಂಚಿನನೇ ಒಂಜಿ ವಿಡಿಯೋಸ್ ನಿಕ್ಲೆ ಬೋರ್ಡುಡ ನಮ್ಮ ಚಾನಲನ್ನು ಸುರು ಸಬ್ಸ್ಕ್ರೈಬ್ ಅಂತೊರ್ಲೆ ಅಂಚನೆ ಎರೆಗ್ ಏರ್ ನ್ಯೂ ಮಮ್ಮೀಸ್ನ ಕುಲುಲ್ಲೇರು ಅಕಲೆಗೆ ಈ ವಿಡಿಯೋನು ಶೇರ್ ಮಾಡ್ತೊರ್ಲೆ ಅಂಚನೆ ಆಜಿ ತಿಂಗೋಲೊಡ್ದು ಮಿತ್ತದ ಪತಿನ ಜೋಕ್ಲೆಗ್ ದಾದ ಫುಡ್ ಕೊರಡು ಪನ್ಪಿನ ಒಂಜಿ ಮಂಡೆಡ್ ನಿಕ್ಲೆಗ್ ಇತ್ತಂಡ ಕನ್ಫ್ಯೂಷನ್ ಇತ್ತಾರಡ ನಮ್ಮ ಮಾಮ್ಸ್ ಕಿಚನ್ ಮಾತ ಫುಡ್ಲ ರೆಡಿ ಮಂತೊಂದಿಲ್ಲ. ಸೊ ಸ್ಪೆಷಲಿ ನ್ಯೂ ಬಾರ್ನ್ ಬೇಬಿ ನಕಲೆಗ್ ಅಂಚನೆ ಮಮ್ಮೀಸ್ ನಕಲೆಗ್ಲ ಹೆಲ್ಪ್ ಆವಡ್ ಪನ್ಪಿನ ಒಂಜಿ ಇಂಟೆನ್ಷನ್ ನಮ್ಮ ಈ ಮಾಮ್ಸ್ ಕಿಚನ್ ಮಾತ ಪ್ರಾಡಕ್ಟ್ ಎಲ್ಲ ಮಲ್ತೊಂದಿಲ್ಲ. ಸೊ ನಂಬರ್ ಪಾಡೊಂದಿಲ್ಲ ಆ ನಂಬರ್ಗೆ ಜಸ್ಟ್ ಪೋದು ಹಾಯ್ ಎಂದು ಪಾಡ್ಯಾರಡ ನಮ್ಮಡ ಪುನ ಪ್ರಾಡಕ್ಟ್ ಲಿಸ್ಟ್ ಮಾತೆಲ್ಲ ಬರ್ಪುಂಡು ಖಾಲಿ ಬಾಲೆಗತ್ತಂದೆ ಪೆದ್ಮೆದಿಗ್ಲ ಮರ್ದುಲುಲ್ಲ ಅಂಚನೆ ಬಾಲೆದ ಫುಡ್ಡುಲೆಲ್ಲ ಅಂಚನೆ ಮಸಾಲ ಪೌಡರ್ಲೆಲ್ಲ ಅಂಚನೆ ಈ ಒಂಜಿ ಮರಿಯಲ್ಲಗ ನಿಕ್ಲೆಗ್ ಲಡ್ಡು ಅಂಚನೆ ಮಸಾಲ ಕಡಲೆ ಹೊಸತ್ತಾದ ಸ್ಟಾರ್ಟ್ ಮಂತೊಂದಿಲ್ಲ. ಸೊ ಒಂದೇನು ಪೂರ ಈ ಮರಿಯಲ್ಲದ ಸೀಸನ್ ಸ್ಟಾರ್ಟ್ ಮಂತದ ಬೋರ್ಡ ಸ್ಕ್ರೀನ್ ಬರಂದು ನನ್ನ ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಇಂಚನೆ ಟಿಪ್ಸ್ ಪೂರ ಬೋರ್ಡ ನನಾತ್ ನಮ್ಮ ಚಾನಲನ್ನು ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈ ತನಕ ಇಂಥ ವ್ಲಾಗನ್ನು ಇಡೆಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ಇರ್ತೀಗ ಗೈಸ್ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಅಕ್ಬರ್ ಬ್ರದರ್. ಸೊ ಮೇರೆ ಏಪಲ ನಮ್ಮ ವ್ಲಾಗ್ಸನ್ನು ತೋದು ನೈಸ್ ವ್ಲಾಗ್ ಸಿಸ್ಟರ್ ಎಂದು ಪಾಡ್ವೇರು. ಸೊ ಥ್ಯಾಂಕ್ ಯು ನಮ್ಮ ವ್ಲಾಗನ್ನು ಕಂಟಿನ್ಯೂಸ್ ಆದ ತೂವೊಂದುಲ್ಲರು. ಸೊ ಥ್ಯಾಂಕ್ ಯು ಸೋ ಮಚ್.